ನಾಲಿನ ಮೋಕೆಡೆ ಎತ್ತುಕೊಂಡ್ಗತಿ ಸೊ ಇಂಕ್ಲ ಸೈಜ್ ಹಾಕೊಂಡ ಆ ತಕ್ಕ ಬ್ಯಾಲೆನ್ಸ್ ಬಂತು. ಹಾಯ್ ಹಲೋ ನಮಸ್ಕಾರ, ಯಾ ನಿಕ್ಲ ಮೋಕೆದ ದಿಶಾ ಗಾಣಿಗ. ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎನ್ನ ಯೂಟ್ಯೂಬ್ ಫ್ಯಾಮಿಲಿಗೆ ಹ್ಯಾಪಿ ನ್ಯೂ ಇಯರ್. 2023 ಮುಗಿಯೊಂದು ಬತ್ತುಂಡು. ಸೊ ನಮ್ಮ ಇತ್ತೆ 2023 ಬಾಯ್ ಬಾಯ್ ಪನೊಂದು ಅಂಚನೆ 2024 ಮೋಕೆಡೆ ಎತ್ತುಕೊಂಡ್ಗತಿ. ಸೊ ಎಂಕ್ಲ ಒಗುರುಡಿ ಇತ್ತೆ ಇನಿ ನ್ಯೂ ಇಯರ್ ಪ್ರೋಗ್ರಾಮ್ ಒಂಜಿ ಆರ್ಗನೈಸ್ ಮಲ್ದೇರು. ಸೊ ಯಾನ್ ಇತ್ತಾಡೆ ಪಿದಡೊಂದುಲ್ಲೆ ನಿಕುಲ್ಲ ಎನ್ನೊಟ್ಟಿಗೆ ಉಪ್ಪುಲೆ ಗೈಸ್ ದಾದಾಪುರ ಪ್ರೋಗ್ರಾಮ್ ಉಂಡು ಇಂಚ ಪುಂಡು ಏತ್ ಗೇಮ್ಸ್ ಪೂರ ಉಂಡೊಂದು ಕತೆ. ಓಕೆ ಗೈಸ್ ಯಾನಿತ್ತೆ ರೆಡಿ ಆತೆ ನನ್ನ ಪೋಪುನು ಬಲೆ ನಮ್ಮ ಪೋದ್ ಬರ್ಕಾಡೆ ಪ್ರೋಗ್ರಾಮ್ ಇಂಚ ಹೆಚ್ಚ ಒಂದೊಂದೊಂದು ತೂಕತೆ. కరెక్టా రెడ్ బాల్ బకెట్ ఫస్ట్ పార్ట్నర్లు ఉన్నారు. మొత్తంకి నికుల బాల్ ఓనాంగల అంచు ఊరున్నా నికుల పట్టుకు తెచ్చుకుంటాడు. ఏదనికి కంటి కప్పించారు ఇట్టించబడ్డ ఉల్టా ముడిచి నీకు సత్త లక్కారు ఇంకేది పిచ్చు మంచి లాపు డైరెక్ట్ లాపు లక్కారు ఆ స్టాప్ ఉరుపు ఉరుపు. ಈ ಎಲ್ಲೆಲ್ಲಿ ಜೋಕುಲು ಬೊಬ್ಬುನ ತುಯ್ಯರ್ನಿ ಖುಷಿ ಆಗ್ತದೆ ಪಂಡಾಕ್ಲ ಕೈಡ್ದ ಅವು ಬಲೂನ್ ನೂರಿ ಪೇರ ಆಯ್ಜಿನಲ್ಲಿ ಎನರ್ಜಿ ಪಾರ್ದು ಉರಿತೊಂದುರ್ಲಿರ್ತದೆ ಅಂಚನೆ ಜೋಕುಲು ಪಾಪ ಮಸ್ತ್ ಖುಷಿ ತಿತ್ತ. ಜೋಕುಲ್ನ ಡಾನ್ಸ್ ಅಂತೂ ಪನ್ಪಿನ ಬರ್ಚಿ ಮಸ್ತ್ ಶೋಕ್ ಇತ್ತಂಡು ಕ್ಯೂಟ್ ಆದ ಮಲ್ತೊಂದಿತ್ತೀರಿ ಎಲ್ಲಿ ಜೋಕುಲು. ಇತನಿಗೆ ಗೇಮ್ ಆದ ಚಾಕ್ಲೇಟ್ ತಿಂದು ಆತಿ ಹೆಂಗ್ ಕೊಡ್ತೀವಿ ಚಾಕ್ಲೇಟ್ ತಿಂದಾರ ನಾನು ಆ್ಯಂಡ್ ಒಂದು ಗೇಮ್ ದಾದಪ್ಪ ನನಗೆ ಕ್ಲಿಯರ್ ಆದ ತೋಚಂದು ಒಂಜಿ ಚಾಕ್ಲೇಟ್ನ ಬಲ್ಲಿಗೆ ಕಟ್ಟದೇರು ಅವೇನು ಬಾಯ್ ಹಿಡ್ದು ಒಯ್ತದು ಚಾಕ್ಲೇಟ್ ತಿನ್ನೋಡು ಏರು ಬೇಗ ಚಾಕ್ಲೇಟ್ ತಿನ್ಪೇರು ಅಕುಲ್ ವಿನ್ನರ್ ಅವು ಗೇಮ್ ಒಂದು ಗೊತ್ತಾಗ್ತೇನೆ. ಆತಿ ಸ್ನ್ಯಾಕ್ಸ್ ಬರೋಂಡಿತ್ತು ಕುಳ್ಳಿ ಒಂತೊಂದು ತಿನ್ರ ಅಲ್ಲಿಗೆ ಕುಳ್ಳಿ ದೂರ ದೂರ ಕುಳ್ಳಿ ವೆಜ್ಜೇರು ಏರುಲರ್ ಬುಡ್ಪಾದು ಐದು ಸಪೂರ ಬರ್ತದೆ ಲೆಂತ್ ಮಾಡ್ಕೊಡು ಗೊತ್ತಾಗ ತೆಂಚ ಬೂರೆಗಳ ಕೈ ಯೂಸ್ ಮಾಡ್ತಾರೆ ಬಿರೋಗಿ ಕಟ್ಟೋಡು ಐನು ಬಿಸ್ಕಿಟ್ ತಿಂದ ಮುಗಿತಾರ ರಪ್ಪ ಕೈ ತಿರ್ಸಿ ಮುಗಿಯೋಡು ಬಾಯಿ ರೆಡಿ ಆತ. ಆ ಗ್ಲಾಸ್ ಸ್ಟ್ರೈಟ್ ಉಂಟು ಲೋಟದ ಸ್ಟ್ರೈಟ್ ಶ್ವೇತ ಮಲ್ಪೇರ ಶೋಭಕ್ಕ ಮಲ್ಪೇರ ಅದು ತೂಕ ಏರ್ ತೂಕ ಈಗ ಆ ಸೈಡ್ ಉಂಟು ಈ ಸೈಡ್ ಉಂಟು ಐತೊಲೆಬಾರ್ದು ಬೇರೆ ಊದುದು ಆ ಬ್ಯಾಲೆನ್ಸ್ ಮಾಡ್ತದೆ ಅವ್ರು ಅರ್ಥ ಆಗುತ್ತಾ ಬರೋ ಈಗ ರಾಷ್ಟ್ರಪಿತ ಬಂದಿದ್ದು ಏನೇನು ರಾಷ್ಟ್ರಪಿತ ಬಂದು ಏನೇನು ಕರೆಕ್ಟ್ ಆನ್ಸರ್ ಕಾಂಡ ಇದು ಬದಲಿಂಗಿನ ಚಿರಾಯು ಕರೆಕ್ಟ್ ಆನ್ಸರ್ ಕೊಡ್ತೇನೆ. ಜ್ಯೂಸ್ ಕುಡಿತೀರ ಬರ್ಕೊಂಡು ಅಂಚಿನ ಒಂದು ಕಾಂಪಿಟೇಷನ್ ನಡತೊಂದುಂಟು. ಇದು ಏನು ಜಿಂಜರ್ ಸೋಡನೆ ಕೈ ತಿರವು ಕಟ್ಟಿದೆ ಮಾತೆಲ್ಲ ಕೈ ತಿರ ಕಟ್ಟೋದು ನ್ಯಾಷನಲ್ ಕಂಪನಿ ತಯಾರಾದ ಮಾತೆ ನಂಚಿನ ಸ್ಟ್ರಾ ಐಟಿ ವಿಶೇಷವಾಗಿ ನಂಚಿನ ಪರಿಣಿತಿದ ಕೆಲವು ಐಟಮ್ಸ್ ಮತ್ತೊಂದು ಆ ಸ್ಟ್ರಾ ವಿಶೇಷವಾದ ಉಂಟಾಗಿ ಬೋಡಿತಿನ ಬುಕ್ ಇಲ್ಲದೊಂದು ಶೋಕೇಸ್ ಇದ್ದೀವಲ್ಲಿ ಇದು ಪ್ರೇಮ್ ಪಾರ್ದು ಇದು ಅಂಜಾದು ಪುನಗ ಕಬಾಬ್ ಬೋಡಿ ಬನಾನ ಸಾಕ್ಷಿಗಳು ಗೊತ್ತಂಬಲ್ಲ ಕಲ್ಲೆ
కాదు ಬೇತಕ್ಕಿನ ಬಲೂನ್ ಕೂಡ ಪಡು ಏರ್ನ ಬಲೂನ್ ಲಾಸ್ಟ್ ಗೋರಿ ಡಾಕ್ಟರ್ ವಿನ್ನರ್ ಎಟಿಎರ್ಲ ಗ್ರೂಪ್ ಎಕ್ಸಾಮ್ ಕೊಬ್ಬರ ಹಾಕಿ ಲಾಸ್ಟ್ ಪ್ರೈಸ್ ಹೊಡೆಯೋದು ಮಾತ್ರ ನಿಖಲ ಟೈಮ್ ಇತ್ತ ಸ್ಟಾರ್ಟ್ ನೆಕ್ಸ್ಟ್ ಕಪಲ್ಸ್ ಹತ್ತಿಗೆ ಬುಕ್ಕ ಮೈತಿರಿ ರ್ಯಾಂಪ್ ಇದು ಆಕ್ಚುಲಿ ಇದು ನೆಕ್ಸ್ಟ್ ಕಪಲ್ಸ್ ಪ್ರೇರಣ ಬುಕ್ಕ ಚೈತ್ರ ನೆಕ್ಸ್ಟ್ ರೆಡಿ ನೆಕ್ಸ್ಟ್ ರೆಡಿ ಅಲ್ಲೇ ಬನ್ನಿ ಇದು ಕ್ಯಾಟ್ ವಾಕ್ ರ್ಯಾಂಪ್ ವಾಕ್ ಅಂತ ಕ್ಯಾಟ್ ವಾಕ್ ನೆಕ್ಸ್ಟ್ ನೆಕ್ಸ್ಟ್ ನಾಚಿಗೆ ವಾಕ್ ಗೈಸ್ ಈ ಗೇಮ್ ಅಂತೂ ಹಿಂಗೆ ಮಸ್ತ್ ಲೈಕ್ ಆಡು ದಾದಾಪ್ ಗೇಮ್ ಪಂಡ ಒಂದು ನ್ಯೂಸ್ ಪೇಪರ್ ಕೊರ್ಪೇರು ಆ ನ್ಯೂಸ್ ಪೇಪರ್ಡು ರಡ್ಡು ಕಪಲ್ ಉಂತೋಡು ಕಪಲ್ಸ್ ಆ ನ್ಯೂಸ್ ಪೇಪರ್ ಬ್ಯಾಲೆನ್ಸ್ ಮಲ್ಪರೆ ಆ್ಯಂಡ್ ಒಂಜಿ ಬಲೂನ್ಲ ಕೊರ್ಪೇರು ಬಲೂನ್ ಬಂಜಿದಲ್ಪ ದಿಯರ್ ಒಪ್ಪುಂಡು ಬಲೂನ್ ತಿರ್ತು ಬೂರ್ರೆ ಬಲ್ಲಿ ಪೇಪರ್ನುಂಡತೆ ಫಸ್ಟಿಗೆ ಒಂಜಿ ಫೋಲ್ಡ್ ಮಲ್ಪರೆ ಅನ್ಪೇರು ಐಡ್ದೊಕ್ಕ ನೆಕ್ಸ್ಟ್ ರಡ್ಡು ಫೋಲ್ಡು ಮೂಜಿ ಫೋಲ್ಡ್ ಅಂಚೆನೆ ಫೋಲ್ಡ್ ಮಲ್ಪವೇರು ಪೇಪರ್ ಏತ್ ಎಲ್ಲಿಯ ಸೈಜ್ ಆಪುಂಡ ಆ ತಕ್ಕಲು ಬ್ಯಾಲೆನ್ಸ್ ಮಂತೊಂದು ಪೋಡು ಕಾರ್ ಮಾತ್ರ ಪಿದೈ ಬತ್ತಂಡ ಔಟ್ ಹಾಕಲು ಅಂಚತ್ತು ದಾದನ ಪಾಪ ಸಾಹಸ ಮಂತದು ಪೂರ ಕಪಲ್ಸ್ ಅವೇನು ಬ್ಯಾಲೆನ್ಸ್ ಮಾಡ್ತೇರು ಹಿಂಗಂತೂ ಮಸ್ತ್ ಲೈಕ್ ಆಂಡು ತೂವೋದಿ ತಿಕ್ಕಲು ಆ್ಯಂಡ್ ಫೈನಲಿ ಈ ಗೇಮ್ಸ್ ಒಂಜಿ ವಿನ್ನರ್ ತಿಕ್ವೇರು ಅವು ಏರ್ಪಂಡ ಈ ಸೈಡ್ ಉಡುದು ತಿಕ್ಕಿನ ಬಾಯ್ಸ್ ಅದು ಉಪ್ಪೇರು ಮುಂದಿನ ಕಾರ್ಯಕ್ರಮಗಳಲ್ಲಿ 2024ರ ಹೊಸ ವರ್ಷ